ಹಾಯ್ ಮತ್ತಿರಿಗ್ಲ ಹಾಯ್ ಪಂದು ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಅಂಚ ಎನ್ನ ಚಾನಲ್ ನಿಗಳು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚೆ ಒಂಜಿ ಲೈಕ್ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತದ್ದು ಸಪೋರ್ಟ್ಲ ಮಲ್ಪಲೆ ಯಾನಿ ನೀವು ಒಂಜಿ ಸ್ಪೆಷಲ್ ಆದ ಚಿಕನ್ ರೆಸಿಪಿ ಮಲ್ತಂದುಲ್ಲೆ ಮಸ್ತ್ ಲಾಯ್ಕ್ ಟೇಸ್ಟ್ ಆಪುಂಡು ನಿಕುಲು ವರ ಇಂದೆನು ಟ್ರೈ ಮಲ್ತದ್ದು ತೂಲೆ ಐಟೆಡ್ ಪಕ್ಕ ಹಿಂಗೆ ಕಮೆಂಟ್ ಮಲ್ಪಲೆ ಎಂಚಾತನು ಪಂದು ಇತ್ತವನಿ ಎಂಚ ಮಲ್ಪುನು ಪಂದು ತೂಕ ಒಂಚ ಅರ್ಧ ಕೆ ಜಿದತ್ತು ಚಿಕನ್ಗೆ ತಂದೇನು ಕ್ಲೀನ್ ಮಲ್ತದು ದೀತೆ ಒಂದೇನು ಚಿಕನ್ನ ನೆಕ್ಕಿತ್ತೆ ಉಂಡತೆ ಮ್ಯಾರಿನೇಟ್ ಮಲ್ತೀಕ ನಮ್ಮ ಮಸಾಲ ಪರ ಪಾಡ್ದು ರೆಡಿ ಮಲ್ತೀಕ ಫಸ್ಟ್ ಡ್ಯಾನ್ ಮಂಜೋಲ್ ಪಾಡೊಂದುಲ್ಲೆ ನೆಕ್ ಮಂಜಲ್ ಪಾಡ್ದ ಈ ಬೊಕ್ಕ ಮುಂಚಿದ ಪುಡಿ ಪಾಡೊಂದುಲ್ಲೆ ಖಾರಕ್ಕೆ ಎದ್ಬೋಡು ಆತು ಮುಂಚಿದ ಪುಡಿ ಪಾಡೊಂದುಲ್ಲೆ ಐಟಿಡ್ ಬೊಕ್ಕ ರುಚಿಗೆ ಎದ್ಬೋಡು ಆತು ಉಪ್ಪು ಪಾಡುವೆ ಐಟಿಡ್ ಬೊಕ್ಕ ಒಂತೆ ದೈ ಪಾಡುವೆ ಒಂಜಿ ಅರ್ಧ ಕಪ್ಪುದಾತು ದೈ ಪಾಡ್ದು ಸರಿಟಿ ಮಿಕ್ಸ್ ಮಲ್ತದು ಮ್ಯಾರಿನೇಟ್ ಮಲ್ತದು ದೀವೋಡು ನಿಕ್ಲೆ ಟೈಮ್ ಎಂಚ ಇಪ್ಪುಂಡು ಅಂಚದಿಲ್ಲೆ ಜಾಸ್ತಿ ಪೊರ್ತುದು ಇಂಡಲ ದಾಲ ಆಪುಜಿ ಜಾಸ್ತಿ ಪೊರ್ತುದು ಇಪ್ಪಡ ಫ್ರಿಡ್ಜ್ ಇಡ್ದಿಲ್ಲೆ ಮ್ಯಾರಿನೇಟ್ ಮಲ್ತದು ಒಂಜಿ ಗಂಟೆ ಪೂರ ದೀಪಿನ ಅಂಡ ಪಿದೆ ದೀತು ರೆಡಿ ಮಲ್ತದು ದೀವೊಲಿ ಇತ್ತೆ ಮ್ಯಾರಿನೇಟ್ ಆತಿನ ಚಿಕನ್ ಎಂಚ ತೋಜುಂಟುಲೆ ನೆಂತ ರೆಸ್ಟ್ಗೆ ದೀಕ ಒಂತೆ ಪೊರ್ತು ಐಟಿಡ್ ಬೊಕ್ಕ ಚಿಕನ್ ಮ್ಯಾರಿನೇಟ್ ಆದು ರೆಡಿ ಆತುಂಡು ಇಂಚಿಡ್ ಕ್ಯಾಪ್ಸಿಕಮ್ಲ ರೆಡಿ ಉಂಡುತ್ತಲೆ ಒಂಜಿ ಮಂಜೋಲು ಒಂಜಿ ಪಚ್ಚ ಎನ್ ಕನ್ನಗ ಒಂದುಲ ಪಚ್ಚನಿತ್ತು ನೆತ್ತತುಲೆ ಪಿರ ಸೈಡ್ ತೂಜುಂಡು ಪಚ್ಚ ಪಚ್ಚ ಅಂಡ ಅವು ಬೊಕ್ಕ ಅದು ಕಂತು ದೀತತೆ ಫ್ರಿಡ್ಜ್ ಅಡೆಗೆ ಮಂಜೋಲು ಆತುಂಡು ಕನ್ನಗ ರಡ್ಲ ಸೇಮ್ ಕಲರ್ ಇತ್ತುಂಡು ನೀನು ಕಟ್ ಮಲ್ಪುಗ ನಮ್ಮ ಮಂಜಲ್ನು ಬೊಕ್ಕ ಗ್ರೀನ್ ಕಲರ್ದ ಅರ್ಧ ಐತಿನ ಕಟ್ ಮಲ್ತುಂಡು ಎಂಚೆಡೆ ನೀರುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಒಂದು ಈತೇನು ಕಟ್ ಮಲ್ತು ರೆಡಿ ಮಲ್ತದ್ದು ದೀತೆ ಗ್ಯಾಸಡ್ ಒಂಜಿ ಬಾಜನ ದೀತ ಐಕೊಂತ ಎಣ್ಣೆ ಪಾಡೊಂದುಲ್ಲೇನು ಒಂಜಿ ಮೂಜಿ ಸ್ಪೂನ್ ದಾತ ಎಣ್ಣೆ ಪಾಡೊಂದುಲ್ಲೇನು ತಾರೆದೆಣ್ಣೆಗೆ ತೊಂದೆ ಐಕ್ ಬಡಿ ಸೋಪ್ ಪಾಡೊಂದುಲ್ಲೇನು ಒಗ್ಗರಣೆಗೆ ಸಾಸಿಮೆ ಪೂರ ಪಾಡ್ದಿಚ್ಚಿ ಎತ್ತೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೆ ಎಣ್ಣೆಕ್ ಗರಂ ಮಸಾಲ ಯೂಸ್ ಮಲ್ತಿಜಿ ಬೆಳ್ಳುಳ್ಳಿಲ ಪಾಡಿಯ ಶುಂಠಿಲ ಪಾಡಿಯ ಒಟ್ಟಿಗೆ ಫ್ರೈ ಮಲ್ಪುಗ ಒಂದು ಮ್ಯಾರಿನೇಟ್ ಮಲ್ಪರೆಗೆ ಚೂರು ಪೊರ್ತು ತಾಗುಂಡು ದಿಯೋಡುಂದಂಡ ಅದಾಗ ಮಲ್ಪರೆ ಆಪುಂಡು ಮ್ಯಾರಿನೇಟ್ ಮಲ್ತದ್ದು ಒಂಜಿ 10 ನಿಮಿಷ ದೀರ್ಲ ಒಂದು ಚಿಕನ್ ಮಲ್ಪರೆ ಆಪುಂಡು ಜಾಸ್ತಿ ಪೊರ್ತು ದಿಂಡಲ ಆಯ್ಕೆ ಮಸಾಲ ಒಯ್ತೊಂಡು ಆತೆ ಕಾಯಿ ಮುಂಚಿಲ ಪಾಡೊಂಡೈತೆ ಈ ಚಿನ್ನ ಜಟ್ಪಟ ಆಪಿನಂಚಿತ್ತಿನ ರೆಸಿಪಿ ಒಂದು ಭಾರಿ ರುಚಿ ಆಪುಂಡು ಈ ಚಪಾತಿ ಪೂರ ತಿನ್ರೆಗ್ ಭಾರಿ ಶೋಕ್ ಆಪುಂಡು ಬೊಕ್ಕ ನಮ್ಮ ಟೊಮೆಟೊ ಸಾರು ಮಲ್ತದ್ದು ರೈಸ್ ತೊಟ್ಟುಗ್ಲ ತಿನ್ರೆಗ್ಲ ಶೋಕ್ ಆಪುಂಡು ಇದ್ದುಲೆ ಕಲರ್ ಅಂತ ಚೇಂಜ್ ಆನ್ ಬತ್ತುಂಡು ನೀರುಳ್ಳಿ ಫ್ರೈ ಆನ್ ಬತ್ತುಂಡು ಇತ್ತೆ ಮ್ಯಾರಿನೇಟ್ ಮಲ್ತಿತ್ತಿನ ಚಿಕನ್ ನೆಕ್ ಪಾಡೊಂದುಲ್ಲೇನು ಯಾನ ಚಿಕನ್ ಮಸ್ತ್ ಒಂಜಿ 4 ಗಂಟೆ ದೀದಿತ್ತೆ ಫ್ರಿಡ್ಜ್ ದೀದಿತ್ತೆ ಮ್ಯಾರಿನೇಟ್ ಮಲ್ತದ್ದು ನಿಕ್ಲೆಗ್ ಅದ ಬೋಡಂಡ ಅದಗದಗೆಲ್ಲ ಮಲ್ಪೊಲಿ ಇಂಚು 10 ನಿಮಿಷ ದೀಲೆ ಈಚಿನ ಒಂಜಿ ಗಂಟೆ ದೀದ್ಲ ಮಲ್ಪೊಲಿ ಜಾಸ್ತಿ ಪೊರ್ದು ದೀಪರ್ನಾಂಡ ಫ್ರಿಡ್ಜ್ ದೀದು ಮಲ್ಪಲೆ ಸರಿ ಮಿಕ್ಸ್ ಮಲ್ತಂಗೊಂದಿನ ಕಸೂರಿ ಮೇಥಿ ಪಾಡೊಂದುಲ್ಲೆ ಎನ್ನ ಒಂದು ಫೇವ್ರೇಟ್ ನಿಕ್ಲೆ ಗೊತ್ತಿಪ್ಪನ ಸುರುಡು ದಿಂಚಿ ವಿಡಿಯೋ ತುಪ್ಪಿನಾಗಲೇ ಗೊತ್ತಿಪ್ಪು ಎನ್ ಚಿಕನ್ಗೆ ಜಾಸ್ತಿ ಅದಕ್ಕೆ ಕಸೂರಿ ಮೇಥಿ ಪಾಡದೆ ಮಲ್ಪುನು ಅವು ಟೇಸ್ಟ್ ಇತ್ತು ಸೂಪರ್ ಹಾಕೊಂಡು ನಿಕ್ಕುಲ ಟ್ರೈ ಮಲ್ತದ್ದು ತೂಲೆ ಸರಿ ಮಿಕ್ಸ್ ಆಂಡು ಈತನ್ನೆಕ್ ಒಂಚೂರು ನೀರು ಪಾಡೊಂದುಲ್ಲೆ ನೀರು ಪಾಡ್ದಕ್ಕಿನ ಚೂರು ಬಾಯಿ ಮುಚ್ಚಿದ್ದು ಬೇಯರೆ ಬಿಡ್ಕೊಂದೇನು ಸರಿಟ್ಟು ಕುದಿ ಬರೊಂದುಂಡು ಒಂಜಿ ಸಿಕ್ಕೆ ಬತ್ತನುಂದು ಅದ ಕ್ಯಾಪ್ಸಿಕಮ್ ಕಟ್ ಮಲ್ತೀತತೆ ನಮ್ಮ ಅವಿನ ಪಾಡ್ಗ ಮಿಕ್ಸ್ ಮಲ್ಪುಗ ಚಿಕನ್ ಒಂಜಿ 70% ಬೇಯ್ತಿನ ಐನ್ ಬೊಕ್ಕ ಕ್ಯಾಪ್ಸಿಕಮ್ ಪಾಡೋಡು ಸುರುಟಿ ಪಾಡ್ದಿತ್ತಿನ ಕ್ಯಾಪ್ಸಿಕಮ್ ಮಸ್ತ್ ಬೇಯ್ತು ಪೋದಿಪ್ಪುಂಡು ಐಕೊಂತೆ ಚಿಕನ್ ಬೇಯೋನ ಡೈಟ್ ಬೊಕ್ಕ ಪಾಡ್ಗ ಬಾಯ್ದೀದು ಸರಿಟ್ಟು ಬೇಯರೆ ಬಿಡ್ಕ ಬೇಯ್ತದು ರೆಡಿಯಾ ಒಂದು ಬತ್ತುಂಡು ನೆಕ್ ಏನೇನ ಮಸಾಲ ಪಾಡ್ರ ಉಂಡೊಂದು ಪನ್ಪೇನು ಏನ ಧನಿಯಾ ಪುಡಿ ಕೊತ್ತಂಬರಿದ ಪುಡಿ ಪಾಡುಂಡೆ ನೆಕ್ ಐಟಿಡ್ ಬೊಕ್ಕ ಪೆಪ್ಪರ್ ಅವು ಶೋಕು ಟೇಸ್ಟ್ ಬರ್ಪುಂಡು
ಒಂಜಿ ಸ್ಪೂನ್ದಾತ್ ಫುಲ್ ಒಂಜಿ ಸ್ಪೂನ್ದಾತ್ ಪಡ್ಲೆ ಪೆಪ್ಪರ್ ಖಾರ ಇಪ್ಪುಂಡು ಶೋಕ್ ಆಪುಂಡು ಸರಿ ಮಿಕ್ಸ್ ಮಲ್ತೊಂಗ ಅಂಚದ ಪೆಪ್ಪರ್ದನೆ ಟೇಸ್ಟ್ ಲಾಯ್ಕ್ ಇಪ್ಪುಂಡು ನೆಟ್ ಬೊಕ್ಕ ಐಕೋಸ್ಕರ ಯಾನು ನೆಕ್ ಗರಂ ಮಸಾಲದಲ್ಲ ಪಾಡ್ದಿಜಿ ಶೋಕ್ ಟೇಸ್ಟ್ ಆಪುಂಡು ಬೊಕ್ಕ ಜಟ್ಪಟ್ಲ ಆಪುಂಡು ಇತ್ತೆ ಅನ್ನೆಕ್ ಲಾಸ್ಟ್ಗೆ ಒಂಚೂರು ಉಪ್ಪು ಪಾಡುವೆ ಉಪ್ಪು ಕಮ್ಮಿ ಇತ್ತುಂಡು ದಾಯ್ಕ್ ಪಂಡನ್ ಮ್ಯಾರಿನೇಟ್ ಮಲ್ಪನ ಮಾತ್ರ ಉಪ್ಪು ಪಾಡ್ದಿನೈತಿ ಐಕೋಸ್ಕರ ಉಪ್ಪು ಪಾಡ್ದು ಹಾಕಿನ ಒಂಜಿ 2 ನಿಮಿಷ ಸ್ಲೋ ಫ್ಲೇಮುಡು ಬೇಯರೆ ಬುಡಿಯ ಕೊತ್ತಂಬರಿ ಸೊಪ್ಪು ಪಾಡುಂಡೆ ಅನ್ನೆಕ್ ಕೊತ್ತಂಬರಿ ಸೊಪ್ಪುಲ ಒಂತೆ ಕಟ್ ಮಲ್ದಿದ್ದಿತ್ತೆ ಸುರುಟು ತೋಜದಿತ್ತೆ ಅವೆನ್ನ ಪಾಡುಂಡೆ ಅವು ಪಾಡ್ದಾಕಿನ ಸರಿ ಮಿಕ್ಸ್ ಮಲ್ತೊನ್ಗ ಬಾರಿ ಶೋಕ್ ಕಮ್ಮೆನೆ ಬರ್ಪುಂಡು ಬೊಕ ರುಚಿಲ ಲಾಯ್ಕ್ ಇಪ್ಪುಂಡು ಇವಾಗ ಒಂದು ಇಂಚಿನ ಐಟಮ್ ಪೂರ ಚುಚ್ಚೂರು ಕೋರಿಪ್ಪನಾಗ ಟ್ರೈ ಮಲ್ತುವರೆ ಲಾಯ್ಕ್ ಆಪುಂಡು ಬಾರಿ ಶೋಕ್ ಆತುಂಡು ಕೈ ಪನಿಕುಲ್ಲ ಟ್ರೈ ಮಲ್ತುದು ತೂಲೆ ಒಂದಿಂಚ ತುಲೆ ಗ್ರೇವಿ ಟೈಪ್ ಲತ್ ಒಂದಮ್ ಡ್ರೈ ಲತ್ ಅಂಚ ರೆಡಿ ಆತುಂಡು ಗ್ಯಾಸ್ ಆಫ್ ಮಲ್ದೆ ಚಿಕನ್ ರೆಡಿ ಆಣ್ತುಲೆ ಕಮ್ಮನೆ ಬಾರಿ ಲಾಯ್ಕ್ ಬರೊಂದುಂಡು ತೂವನಾಗ ಬೈಡ್ ನೀರು ಬರ್ಪುಂಡು ಆ ಟೈಪ್ ಆತುಂಡು ಟೇಸ್ಟ್ಲ ಮಸ್ತ್ ಶೋಕ್ ಆತುಂಡು ಒಂದು ವಿಡಿಯೋ ನಿಕ್ಲೆ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಅಂಡ ಮಾತ್ರ ಲೈಕ್ ಮಲ್ಪರೆ ಮದೆ ಪಡೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ್ನಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಆಯ್ನಾತ್ ವಿಡಿಯೋನು ಶೇರ್ಲ ಮಲ್ಪಲೆ ಪಂದು ಇನಿತ ವಿಡಿಯೋನ ನೀಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.